दुमडे पतनात येते मिंचनात येते मी ट्रांसलेट ఊగుదాండా ఊగుదాండా మమ్మీ చెప్పున్నా రెడీ మళ్ళీ చెప్తున్నా ఎట్లా డ్యాన్స్ నేడా ಓಹೋ ಟೀ ಬಂದ್ವಲ್ದಿದೆ ಜುಮ್ಮಿನ ಬಿಡ್ತದೆ ಜುಮ್ಮಿನ ಬುಡ್ಜಿನಕ್ಕೆ ನೆರ್ಪಲ್ಲ Belle Latika. Comment one play, support one play live. I'm a boy, Jessica. Puri abu tera tite.
ಮೂರು ಜನ ಉಳ್ಳರಪ್ಪ ಏರೆಂದು ಗೊತ್ತೊಂದು ಪಾತ್ರೆ ಒಂದು ಇಜ್ಜರು ಬೆಲೆ ಬೆಲೆ ಮೂರು ಜನ ಇದ್ದರು ಲೈಕ್ ಸ್ವಲ್ಪ ಕಂಪ್ಲೇಗ ಈಗ ಅಲ್ಕೊಂಡು ಇರ್ತಾರೆ ಇದಕ್ಕೆಲ್ಲ ಬರುತ್ತೆ ಯಾಕೆ ಬರ್ತಿತ್ತು ಒಂಜಿ ಒಂಜಿ ಕಮೆಂಟ್ ಮಾಡ್ತೀವಿ ಓ ಮತ್ತೆ ಇದನ್ನು ಇರ್ತೇನೆ